ಬೆಳ್ತಂಗಡಿ ತಾಲೂಕು ಕೊಕ್ಕಡ ಗ್ರಾಮ ಪಂಚಾಯತ್ ಸುತ್ತೂರುಪುನ ಮನೋಜ್ ಪನ್ಪುನಾಯೆ ಇಂಗ್ರೇಜಿದ ಧರ್ಮಗುರುನ ವೇಷ ಪಾಡ್ದು ಗುರುಕ್ಲಿನ ಭಕ್ತರಿಗೆ ಬೊಕ ಕೇರಳು ಲಕ್ಷಗಟ್ಟಲೆ ಕಾಸು ಪತ್ತೈನ ಸಂಗತಿ ನಡೆತದೆ. ಧರ್ಮಗುರು ಜಯರಾಜರ್ನ ವೇಷಡು ಬೆಳ್ತಂಗಡಿ ತಾಲೂಕು ಕೊಕ್ಕಡದ ಮನೋಜ್ ಪನ್ಪುನಾಯೆ ಗುರುಕ್ಲಿನ ಭಕ್ತರಿಗೆ ಬೊಕ ಕೇರಳದ ಪಾಕಜನಕ್ಕೂ ಲಕ್ಷಗಟ್ಟಲೆ ಕಾಸು ಪತ್ತೈನ ಸಂಗತಿ ನಡೆತದೆ. ನೆಲ್ಯಾಡಿ ಕೊಕ್ಕಡ ಬೆಳ್ತಂಗಡಿ ಧರ್ಮಗುರು ಜಯರಾಜರ್ನ ಅನಾಥ ಆಶ್ರಮ ಇತ್ತದು. ಆ ಪುದರಡು ಜನಕ್ಲೆಗೆ ಮಂಗಿ ಮಲ್ತದು ಪಣವು ಮಾತ್ರ ಎತ್ತು ಬಂಗಾರಲದೆ ತೊಂದಿ. ಈ ಬಗೆಟ್ ಧರ್ಮಸ್ಥಳ ಪೊಲೀಸ್ ಸ್ಟೇಷನ್ ಆಯನ ಅಪ್ಪೆ ದೂರು ಕೊಡ್ತೀರು. ಅಪ್ಪೆ ಜೋಡುಪ್ಪನಗನೆ ಅಪ್ಪೆ ತೀರಿರಿಂದ ಅಕೇರಿದ ಪ್ರಾರ್ಥನೆ ಸಂದಾಯಿನ ಮನೋಜ್ ಅರನ ಆಸ್ತಿನ ಉಲಾಯ್ಪಾಡಿಯರ್ಲ ಕೈಪಾಡ್ದೆ. ಆಯನ ಅಪ್ಪೆ ಅಣ್ಣಮ್ಮ ಥೋಮಸ್ ಇತ್ತೆ ಪುತ್ತೂರು ತಾಲೂಕು ಕೌಗ್ರಾಡಿ ಗ್ರಾಮದ ಬ್ರೈಟಿ ಫಿಲಿಪ್ ಪನ್ಪನಾರನ ಇಲ್ಲಡ ವಾಸ ಮಲ್ತೊಂದುಲ್ಲೇರು. ಮೋಸಗಾರೆ ಮನೋಜ್ ಹಾಸನ ಜಿಲ್ಲೆ ಆಲೂರು ತಾಲೂಕುದ ಸಿಂಗಟಗೆರೆ ಹಿಂಗೋಡ ಹಳ್ಳಿ ಗ್ರಾಮಡು ಗೋ ಫಾರ್ಮ್ ನಡಪ ಒಂದು ನಕಲು ವೈದ್ಯರಾದು ಮಂಗೆ ಮಲ್ತೊಂದುಲ್ಲೇರಿಂದ ಮಾಹಿತಿ ಉಂಡು. ಒಂದಕ್ಕೆ ಸಂಬಂಧಪಟ್ಟದ್ದು ಶುಕ್ರವಾರ ಧರ್ಮಸ್ಥಳ ಪೊಲೀಸ್ ಸ್ಟೇಷನ್ ದೂರು ಕೊಡ್ತೇರು. ಪೊಲೀಸರು ತನಿಖೆ ಶುರು ಮಲ್ತಿದ್ದೇರು. ಏರಿನ ಮಾತ ಮಂಗೆ ಮಲ್ತದೇರು ಎಂದು ತನಿಖೆ ಹಿಡಿದು ಗೊತ್ತಾವಡಾದೆ.